ಭಕ್ತಿ ಭಾವೈಕ್ಯತೆದ ಒಂಜಿ ಪರ್ಬ ನಮ್ಮ ಗಣಪತಿ ಪರ್ಬ ಸಮಾಜಡು ಒಂಜಿ ನಮ್ಮ ಮಾತೆರ್ಲ ಸಮಾಜನ ಒಂಜಿ ಮನ್ಪುನಂಚಿನ ಪರ್ಬ ಈ ಗಣಪತಿ ಪರ್ಬ ನಮ್ಮ ಅನಕ್ಷರತೆ ಜಿಂಜಿನಂಚಿನ ಒಂಜಿ ಸಮಾಜಡ್ ಸ್ವತಂತ್ರ ಪೊರಂಬಾಟಗೋಸ್ಕರ ಬಾಲ ಗಂಗಾಧರ್ ತಿಲಕೇರಿ ಕೊರನಂಚಿನ ಒಂಜಿ ಲೆಪ್ಪು ಒಂಜಿ ಗಣಪತಿ ಕುಲ್ಲಾಗ ಒಂಜಿ ಲೆಪ್ಪುಗು ಜಾತಿ ಮತ ಭೇದದ ಅಂತ ಅವೇತೋ ಜನಕ್ಕಳು ಒಟ್ಟು ಸೇರಿಯರು ನಮ್ಮ ಒಂಜಿ ಐಕ್ಯತೆ ತೂದು ನಮ್ಮ ಒಂದು ಐಕ್ಯತೆ ತೂದು ಬ್ರಿಟಿಷರ್ಲ ಬೆಚ್ಚ ಮುಟ್ಟುಂಡು ಸಾರತ್ತ ಎನ್ಮಣಿತ ಸ್ವಲ್ಪ ತ್ರಡ್ಡೇಟ್ ಬಾವು ಸಾಹೇಬ್ ಲಕ್ಷ್ಮಣ್ ಪನ್ಪುನಾರು ಒಂಜಿ ಪುಟ್ಟು ಪಾಡಿನಂಚಿನ ಒಂಜಿ ಪರ್ಬ ಗಣಪತಿ ಪರ್ಬ ಐದು ಬೊಕ್ಕನೇನು ಶ್ರೀ ಬಾಲಗಂಗಾಧರ ತಿಲಕೇರಿ ಐನ ದೆರ್ತೊಂದು ಪೋಯರು ಮಿತ್ತು ಮಿತ್ತು ಕಂತಂದು ಪೋಯರು ಆರು ಪುಟ್ಟು ಪಾಡಿನೇನು ಮೇರೆ ದೆರ್ತೊಂದು ಪೋಯರು ಸೊ ಮಹಾರಾಷ್ಟ್ರ ಸೈಡ್ ಇಡ್ಲ ಇತ್ತ ನಮ್ಮ ಒಂಜಿ ತೂನ್ ಬಸ್ ಮಹಾರಾಷ್ಟ್ರ ಸೈಡ್ ಒಂಜಿ ವಿಜೃಂಭಣೆ ಗಣಪತಿ ಪರ್ಬನ ಆಚರಣೆ ಮಂತೊಂದಿಲ್ಲೇರು ಸೊ ಇತ್ತ ಪೂರ ದೇಶ ತಂದ ವಿದೇಶಡ್ಲ ನಮ್ಮ ಈ ದುಬೈಡ್ಲ ತುಲ ಆಚರಣೆ ಮಂತೊಂದಿಲ್ಲೇರು ಇಲ್ಲ ಗಣಪತಿ ಇಂದ ಬೇತ ಒಂಜಿ ಹಾಲ್ಡ್ ಗಣಪತಿ ಇದು ಪೂರ ಮುಲ್ಪ ಟಾಮೆಟಿ ಮೇಟ ಅಂಗಡಿ ನಡುಟು ಯಾನು ಇಲ್ಲ ತುಲ ಮೂಲ ಗಣಪತಿ ಪೂರ ಗಣಪತಿ ದೀತೇರಿ ಇಮೆತ ಸೈಡ್ ಇಡ್ಲ ಫುಲ್ ಗಣಪತಿ ಇಲ್ಲ ಕೊನಪೇರು ಗಣಪತಿ ಇನ್ನೊಂದು ಬಾರಿ ಸೋಕಡು ಮಂತಿದ್ದಾರೆ ತಿರ್ಗೊಂದುಂಡು ಪುರವಡು ಅವ್ನಿಗೆ ತಿರ್ಗೊಂದುಂಡು ಬೆಳಗ್ಗೆ. हेलो हाय ब्रो, किधर से आप? मैं नेपाल से हूँ। नेपाल? और पूरा सेलिब्रेशन कर रहे हो उधर? मैं इंडिया। अच्छा। हाय ब्रो, किधर से आप? इंडिया। इंडिया? इंडिया पे किधर? आंध्र। आंध्र? मैं कर्नाटक हूँ। ಸೊ ಮುಲ್ಪ ನಮ್ಮ ದೇವಸ್ಥಾನದಂಚಿ ಬತ್ತಿತ್ತ ಈ ದೇವಸ್ಥಾನದಂಚಿ ಪೂರ ಗಣಪತಿಯನ್ನು ಮಾರೊಂದು ಹೋಗ್ತಾರೆ ಮುಲ್ಪ ಗಣಪತಿ ಎಲ್ಲೆಲ್ಲ ಕೊಣಪು ಮಸ್ತ್ ಜನ ಹೋಗ್ತಾರೆ ದುಬೈಡ್ ಅಂಚ ಅದು ಪೂರ ಗಣಪತಿ ಸೇಲ್ ಮಂತೊಂದಿರ್ತಾರೆ ಶ್ರೀಕೃಷ್ಣ ಜನ್ಮಾಷ್ಟಮಿಗ್ಲ ಒಂಜಿ ಕೃಷ್ಣನ ಸೇಲ್ ಮಂತೊಂದಿರ್ತಾರೆ ಕೃಷ್ಣನ ಮೂರ್ತಿ ಪೂರ ಸೇಲ್ ಮಂತೊಂದಿರ್ತಾರೆ. ಸೊ ನಮ್ಮ ಟೆಂಪಲ್ ದ ಸೈಡ್ ಇಲ್ಲ ಇದು ನಮ್ಮ ಟೆಂಪಲ್ ದೇವಸ್ಥಾನ ನಮ್ಮ ಬರ್ದು ಬಡುಪುಳಂಚಿನ ದೇವಸ್ಥಾನ ಸ್ವಲ್ಪ ಪೂರ ಜನ ಸೇರೊಂದಿರ್ತಾರೆ. ಮೂಲೊಂಜಿ ವಿಶೇಷ ಬಂಡ ಪಿರೋಡ್ ತೋಜನೈತೆ ಅವು ಮಸೀದಿ ಎತ್ತರದೊಂಜಿ ಮಲ್ಲ ಆಯ್ತಾ ಎದುರ್ದ ಇಂದು ಇನ್ನೂ ಉಂಡತೆ ಇನ್ನೂ ದೇವಸ್ಥಾನ ಆಯ್ತಾ ಪಿರೋ ಮಸೀದಿ ಅಪ್ಪ ಮಸೀದಿ ಬದ್ನೂರು ಪ್ರಾರ್ಥನೆ ಮಂತೊಂದು ಇಪ್ಪರು ದೇವಸ್ಥಾನ ಬರ್ಬೇಕು ದೇವಸ್ಥಾನ ಬರೋದು ಉಪ್ಪೇರು ಮೂಲ ತೊಂದರೆ ಹೆಜ್ಜಿ ಬಿಂದಸಾದ ಉಪ್ಪೋಲಿ ಬಿಂದಸಾದ ಪಂಡ ಊರ್ದಲ ಕತ್ತಿ ಇಂಡಿಯಾದಲ್ಲ ಕೊಬ್ಬರ ಪೂಜಿ ಒಂಜಿ ಆತ ರೂಲ್ಸ್ ಪೂರ ಉಂಡು ಫ್ರೀಡಮ್ ಆತೊಂದು ಇಜ್ಜಿ ಮುಲ್ಪ ದುಬೈ ಫ್ರೀಡಮ್ ಪಂತಾರೆ ಬಟ್ ಫ್ರೀಡಮ್ ಆತೊಂದು ಇಜ್ಜಿ ಓಕೆ ಉಪ್ಪುನ ಒಟ್ಟು ಓಕೆ ನಮ್ಮ ಬೇತ ಕಂಟ್ರಿ ಕಂಪೇರ್ ಮಂತಂಡ ನಮ್ಮ ಇಂಚಿನ ಅರಬ್ ಕಂಟ್ರಿ ಕಂಪೇರ್ ಮಂತಂಡ ದುಬೈ ಓಕೆ ಪಪ್ಪರಿ ದೇವಸ್ಥಾನದ ಬರೀಟ್ ಈ ಬಟರ್ನಕ್ ನುಲ್ಲೇರು ಆಮೇಲೆ ಉಳಿತೊಂದೇರು ನೂಲ್ ಕಟ್ರೆ ಬರ್ತಾರೆ ಅక్కడ ವಿಸಿಟಿಂಗ್ ಕಾರ್ಡ್ ಕೊಡ್ತಾರೆ ಅక్కడ ಪೂಜೆಗೆ ಪೂರ ಮಂತಾರೆ ಬರ್ತಾರೆ ಇಲ್ಲ ಪೂಜೆ ಮಂತಾರೆ ಪೂರ ಸೊ ಲೆತ್ತನ ಬರ್ತಾರೆ ಗಣಪತಿ ಕುಲ್ಲವನ ಸೀಸನ್ ಆಯ್ತಾ ನಮ್ಮ ಇಲ್ಲ ಗಣಪತಿ ಕುಲ್ಲವ ಪಂಡ್ದು ಇಂಚು ಮಂತ್ ಬರ್ಪೇರು ತುಲೆ ಮೂಲ ಪೂರ ಅನುವೆ ಗಣಪತಿನ ಪೂತ ಸ್ಟಾಲ್ ಅವು ಪೂರ ಸೊ ಮೂಲು ಪ್ರಸಾದ ಕೊರೊಂದುಲ್ಲೇರು ನಮ್ಮ ಪ್ರಸಾದ ತಿನ್ಕ ಪಿರೌಡು ಪ್ರಸಾದ ಕೊರೊಂದುಲ್ಲೇರು ತೂಕ ಪ್ರಸಾದ ತಿನ್ಕ ನಮ್ಮ ಪ್ರಸಾದ ದಿಕ್ಕದಂಡು ಪ್ರಸಾದ ತಿನ್ನೊಂದಿಲ್ಲ ಅದಾದ ಬಂಡೊಂದು ಇದನ್ನ ಕೊಡ್ತೇರು ಅದೇ ಪ್ರಸಾದ ಮುಂದೆ ದೇವಸ್ಥಾನದ